ವೀಕ್ಷಕರೆಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ದಾದ ವಿಡಿಯೋ ಪಂಡ ಯಾನ್ ಫಸ್ಟ್ ಟೈಮ್ ರಾಗಿ ಮುದ್ದೆ ಮಲ್ತೊಂದುಲ್ಲ. ರಾಗಿ ಮುದ್ದೆ ಮಲ್ಪೆರೆ ಗೊತ್ತಿಜ್ಜಿ ಯೂಟ್ಯೂಬ್ ತೂತೆ ಎಂಚ ಮಲ್ಪುನಿಂದ ಅಂಚ ಮಲ್ತೊಂದುಲ್ಲ ಫಸ್ಟ್ ಟೈಮ್ ಐಬೊಕ ತಿನ್ಪುನಲ್ಲ ಫಸ್ಟ್ ಟೈಮ್ ಯಾನ್ ಇನಿ ಮುಟ್ಟ ರಾಗಿ ಮುದ್ದೆ ತಿಂತಿಜಿ ಐಕೋಸ್ಕರ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಅಂದ್ ಎಂಚ ಮಲ್ಪೆ ಎಂಚ ತಿನ್ಪೆ ಅಂದ್ ಎಂಚ ಬರ್ಪುಂಡು ಎಂಚ ಆಪುಂಡು ಎಂಗ್ ಗೊತ್ತಿಜ್ಜಿ ಎಂಚ ಟೇಸ್ಟ್ ಉಂಡುಲ್ಲ ಎಂಗ್ ಗೊತ್ತುಜ್ಜಿ. ಫಸ್ಟ್ ಟೈಮ್ ಏನೊಂಜಿ ಸಾಹಸ ಮಲ್ತೊಂದುಲ್ಲ ಐಟ್ ಸೋಪೇನ ಗೆಂದುವೆನ ಪಂಡಿದ್ ಗೊತ್ತಿಜ್ಜಿ. ಅಂಚನೆ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ ರಾಗಿ ಮುದ್ದೆ ಮಲ್ಪರೆ ನೀರ್ ಬೊಕ ರಾಗಿದ ಪೊಡಿ ಇತ್ತಂಡ ಯಾವುದು ಯೂಟ್ಯೂಬ್ ತೂತೆ ವಿಡಿಯೋ ಅಂಚನೆ ಮಲ್ಪುಗ ಎಂಚಾಪುನ್ ತೂಕ ನನ್ನ ನಿಖಿಲ್ ಟ್ರೈ ಮಲ್ಪೊಡ್ಚಿ ಹೆಂಗ್ ಗೊತ್ತಿಜ್ಜಿ ನಿಜವಾದ್ಲ. ಈ ಸೈಡ್ ರಾಗಿ ಮುದ್ದೆ ಮಲ್ಪುನಿ ಕಮ್ಮಿ ಜಾಸ್ತಿ ಬೆಂಗಳೂರು ಸೈಡ್ ಐಬೊಕ ಘಟ್ಟ ಸೈಡ್ ಪೂರ ರಾಗಿ ಮುದ್ದೆ ಮಲ್ಪೇರು ಜೀವಕ್ ಪೂರ ಎಡ್ಡೆಗೆ ಅಂಡ ಇಂಕ್ಲೆನ್ಲ ಇನಿ ಮುಟ್ಟ ಮಲ್ತೀಜೇರು ಅಂಚೆನೆ ಯಾನ್ ತಿಂತಲ್ನ ಇಜ್ಜಿ ಇನಿ ಮುಟ್ಟ ಐಕೋಸ್ಕರ ಮಲ್ತೊಂದಿಲ್ಲ. ಅಂಚೆನೆ ಇನಿ ರಾಗಿ ಮುದ್ದೆ ಕುಕ್ ಆ್ಯಂಡ್ ಈಟ್ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಯಾನ್ ಇತ್ತ ಅಡಿಗೆ ರೂಮಿಗೆ ಬೈದೆ ಎಂಕ್ಲ ಗ್ಯಾಸ್ ಮೂಲಿಪ್ಪುನಿ ನೀರು ದೀತೆ ಗ್ಯಾಸ್ ಆನ್ ಮಂತದ್ದು ನೀರು ದೀತೆ ಇವಾಗ ಮುಲ್ಪ ಚೂರು ಕತ್ತಲೆ ಉಂಡು ಅಂತೆ ಲೈಟ್ ಪಾಡ್ದೆ ಇಂದು ರಾಗಿದ ಪೊಡಿ ನೆಟ್ಟು ಏನೊಂತೆ ಪಾಡ್ವೆ ಅಂತ ಮಿಕ್ಸ್ ಮಾಡ್ತೆ ಇವಾಗ ಚೂರ ಏನು ಬೇಯರ ದಿವು ಮಿಕ್ಸ್ ಮಾಡ್ತದ್ದು ಅಂತೆ ಪಟ್ಟು ಬೇಯರ ದಿವು only 5 minutes wait powder onchur 1 hour later ಜನ್ಮಡ್ಲ ರಾಗಿ ಮುದ್ದೆ ಮಲ್ಪನ ವೇಳೆ ಬರ್ಚಿ ಯಾನ್ ರಾಗಿ ಮುದ್ದೆ ಮನ್ಪೆರೆ ಪೋದು ಒಂಜರೆ ಗಂಟೆ ಡವು ದಾದ ಏತ್ ಸರ್ತಿ ಯೂಟ್ಯೂಬ್ ಕೆಲವು ವಿಡಿಯೋ ತುಯ್ಯ ಅಂಚೆನೆ ಮನ್ಪೆರೆ ಪೋಯ ಅಂಚೆನೆ ಮನ್ಪೆರೆ ಪೋದು ಅವು ದಾದ ಆತನು ರಾಗಿ ಮುದ್ದೆ ಪೋದು ಮನ್ನಿ ಆತನು ಉಂಡೆ ಕಟ್ಟರ ಒಂದುಜ್ಜಿ ಓ ಅದ್ದಿರತ್ತೆ ನಿಮ್ಮೆ ಏರ್ಲ ಟ್ರೈ ಮನ್ಪೊಚ್ಚಿ ರಾಗಿ ಮುದ್ದೆ ಮನ್ಪೆರೆ ಗೊತ್ತಿತ್ತು ನಂಗೆ ಗೊತ್ತಿಪ್ಪುಂಡು ಎಂಕ್ ಫಸ್ಟ್ ಟೈಮ್ ಮಲ್ಪುನಿ ಅಂಡ ಇಂಚ ಮನ್ಪುನಿ ದಾದಂದೆ ಗೊತ್ತಿಜ್ಜಿ ಒಂದು ಎರಗಂಡಲ ಗೊತ್ತಿತ್ತು ನಂಗೆ ಕಾಮೆಂಟ್ ಮನ್ಪುಲೆ ಇಂದು ರಾಗಿ ಮುದ್ದೆ నేను ఏం చేతిని ಜನ್ಮಗ್ಲ ಹಿಂಗ್ ಬೊಚ್ಚಿ ರಾಗಿ ಮುದ್ದೆ ಮಲ್ಪನ ಮೇಲೆ ಮಿಕ್ಸ್ ಮಾಡ್ತೆ ಮಿಕ್ಸ್ ಮಂತ್ ಸಾಕಾದ್ ಪೋನ್ ರಾಗಿ ಮುದ್ದೆ ಪೋದು ಮಣ್ಣಿ ಆತನು ಯೂಟ್ಯೂಬ್ ವಿಡಿಯೋ ಪುರ ತೂದು ರಾಗಿ ಮುದ್ದೆ ಮಲ್ಪೊಲಿ ಇನ್ನೆನ್ನೋ ಒಂದು ಇಟ್ಟೆ ಆಂಡ ರಾಗಿ ಮುದ್ದೆ ಮನ್ಪೆರೆ ಆಯ್ನನಿ ಇಂಕೆ ಎಲ್ಲ ರಾಗಿ ಮುದ್ದೆ ಕನತ್ ಕೊರ್ಲೆ ಇಂಜಿನ ತಿನ್ನಲಾಪುಂಡ ಇನಿ ಎನ್ನ ಇತ್ನೆಟ್ಟ ಫೈಲ್ ಆಯ್ನ ರೆಸಿಪಿ ಬಣ್ಣ ಇಂದುವೆ ಅವಂಗೆ ಮನ್ಪೆರೆ ಗೊತ್ತಿಜ್ಜತ ಅಂಚ ತಿಂದಿದ್ಲ
ಗೊತ್ತಿಜ್ಜಿ ಮಂತಂಗ ಗೊತ್ತಿಜ್ಜಿ